పండి పాడు రవి ಕಾಲ್ ಬಂತೆ ಕಾಲ್ ಬಂತೆ ಕಾಲ್ ಬಂತೆ ಪಾಡಿ राणी बारी पुरला तरी ನಮ್ಮ ಪೂರ್ಲ ಅವಡತ ನಮ್ಮ ಪೂರ್ಲೆ ಅವಡು ಅವಕ್ಕೆ ಮುಂದೆ ಲೈಟ್ಗೆ ಫೋಕಸ್ ಬರು ನಂಚ ಈ ಲೈಟ್ಗೆ ಅಂತ ಫೋಕಸ್ ಬರು ರಾತೆ ನಾನು ಏರ್ಲೊಂದು ಅರಮನಿಜ್ಜ ಮಾರ ಇಜ್ಜರ ಬಾರಿ ಬರ್ಪೇರು ಒಂಜಿ ಬನ್ನಗ ಸ್ಟಾರ್ಟಿಂಗ್ ಒಂಜಿ 10-15-20 ಜನ ಫುಲ್ ಆಡಾಪೇರು ಬುಕ್ಕ ಪೂರ ಪೋಪೇರು ಹೊರದಾದ ಅಪ್ಪನದಾದನ ಓಹೋ ಬೇಜ್ ವೈರಲ್ ಪಾಡ್ರೆ ಪೇಜ್ ಎನ್ನ ಮೆಸೇಜ್ ತೋರ್ಚ ಮೆಸೇಜ್ ಬರ್ಪುಜ ಒಂದೆಲ್ಲ ಗೊತ್ತಾಪುಜಿ ಚೆಕ್ ಎಲ್ಲಿದ್ದೀರದ ಜಸ್ಟ್ ವೇಟ್